ಬೈಕ್ ಬಲ್ಲೆ. ಹಲೋ ಗೈಸ್, ಪೊರಳಿ ಜಾತ್ರೆಗೆ ಪೋಂದುಲ್ಲ ಗೈಸ್. ಬೈಕ್ ಕತ್ತಲೆ 7 ಗಂಟೆ ಕರೆಂಡು ಪೊರಳಿ ಜಾತ್ರೆಗೆ ಪೋಂದುಲ್ಲ ಗೈಸ್. ಮಾತೆಲ್ಲ ತೂಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಹೆಡ್ ನೋಡ ನಿಸ್ಸಾನ್. ಗೈಸ್, ಪೊಲಳಿದ ಚೆಂಡು ಗೊಬ್ಬೊಂದುಲ್ಲೇರು ಗೈಸ್. ಪೊಲಳಿ ಚೆಂಡು ಗೊಬ್ಬೊಂದುಲ್ಲೇರು. ಒಂದಿತ್ತವು ಲೈಟ್ ಗೊಬ್ಬುಡಕು. ಗೈಸ್, ಚೆಂಡು ಗೊಬ್ಬುಂದುಲ್ಲೆ ಪೊಲಳಿಡ್. ಪೊಲಳಿ ಚೆಂಡು ಗೊಬ್ಬೊಂದುಲ್ಲೆರ್ ಗೈಸ್, ತುಲೆ. ಎಂಚ ರಾಕೇಶ, ಎಂಚ? ಏರೆಗ್? ಓ, ಏರೆಗ್ ರಾಕೇಶ್? ಏರೆಗ್? ನೈಟ್ ಇಲ್ಲ, ನೈಟ್ ಇಲ್ಲ. ಹಲೋ. ನೀರು ಬಣ್ಣ ಬರಗ ರಾಕೇಶ ಹೋಗ್ಬೋಡವು ತೂದು ದೆಪ್ಪು ಬೇಗ. ನಿಕ್ ಓ ಮ್ಯಾಚ್ ಹಾಕೊಂಡು. ನಿಕ್ಕಿಂದ ಒಂದು ಪಾಡ್ಕ, ಒಂದು ಪಾಡ್ಕ. ಅವೆಡ್ಡೆ. ಸಂಕರ್. ಇಜನ ಉಂದೆಡ್ಡೆ ರಾಕೇಶ, ಉಂದೆಡ್ಡೆ ನಿಕ್ ನೆನಪು. ದೆಪ್ಪು ಬೇಗ. ಈ ನನ್ನ ಮಂಜಿ ಅವ್ರು ಹಾಗೆ ಚಾಯ್ಸ್ ಮಂತ್ಕೋರು ಪುಟ್ಟ ಹೋಗ್ಬೋಡವು. ಆಯ್ ಬಾರಿ ಕನ್ಫ್ಯೂಸ್ ಉಳ್ಳೆ. ಹಾಂ, ಕ್ಯಾಮರಾ ಕಲರ್. ಕಲರ್. ಬೊಕ್ಕ ಅಣ್ಣ ನೆಕ್ಲೆ ತುಂಬ ಜ್ಯುವೆಲ್ಲರಿ ಶಾಪ್ಗು ಮ್ಯಾಗಿನ ಸಂತೆ ತೊಂದ್ರ. ಏತಿದವರಿಗೆ? ಅವು ಪೂರ ದೀಪೂಜೆಗೆ ಅಲ್ಲಿ. ಅದ್ನ ಹಾಂ, ಇದು ಜ್ಯುವೆಲ್ಲರ್ ಶಾಪ್ಗೆ ಪೋಪುನ ಎಡ್ಡೆ. ಹಾಂ, ತೈಕ ಒಂಜೆ ಕೈ ವಾಡಿ. ಹಾಂ, ತುಕ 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 ಜೌ ಇಂದು. ಕೆ ಜಿ ಅಪ್ಪದ. ಯಕ್ಷಗಾನ ಮಿನಿ ಪೋಯರಂಡ, ಕಥಕಲಿ ಡ್ಯಾನ್ಸ್. ನೂದು ನೂದು ಅನ್ಯತಾರೆ. 100 ರೂಪಾಯಿ. ಹ್ಞೂ, ಬೇಡವಾ? ಗುಲಾಬಿಯಾ ಇಂಚ ಬಾರ್ದು. ಅಂದು ಇಂದಂತೆ ರಡ್ಡಕ್ಕೆ ಬಿಕ್ಕಲ ಇಂಬೇಕು ಎಂಚ ಮಾಡುವೆ ಅಂದು ಅಕ್ಲ. ಅದು ಅಂಚನೆ ಮುಂಕೂರ್ತದೆ. ಹಾಂ. ಕರೆಕ್ಟ್ ಹೇಳಿದ್ದಿ. ಎಡ್ಡೆ ಟಾಂಗರಿ ಯಾರು ಇಲ್ಲ ಅಂತ ಹೇಳಿದ್ರೆ ಅವ್ರಿಗೆ ನಾಲ್ಕೈದು ಇರುತ್ತೆ ಅಂತ. ಒಕ್ಕರುಂಟು. ತುಳಿತಾರ. ಜೋಕುಲು ಬಂದು ಗೈಸ್. ಮೂಲಂತ ಚೂರು ಸಂಪಾಂಡೆ. ಆ. ತೋಟ ದಿನ ಚೂರು ಸಂಪಾಂಡೆ, ಐಟ್ ಇಂಚ್ ಬೇಕು. ನನ್ನ ಔಟ್ ಸೈಡ್ಗ ಇದೆ ಈಗ. ಆ? ಉಪ್ಪಡು. ಉಪ್ಪಡು ಉಪ್ಪಡು, ನಮ್ಮ ನಮ್ಮದು ಉಪ್ಪಡು ಉಂಡು. ಬಟನ್. ಹೌದಾ? ಟೇಸ್ಟ್ ಇಪ್ಪ ಅಂದದು. ಅವು ಸಿಗುತ್ತೇನೆ ಇಲ್ಲ ಉಂಟು. ಅಂಚಲದ ನಲ್ಲಿಗೆ. ಇಪ್ಪು ಉಪ್ಪಡು ಕೊಡಿಸಿಲ್ಲ ಅವಳು. ಚರ್ಂಬುರಿ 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 ತಿಲ್ಲ, ಚರ್ಂಬುರಿ ಬೇಡ. ಅಮೂಲ್ಯ ಚರ್ಂಬುರಿ. ರಶ್ ರಶ್. ಹಾಂ, ಬೋಡ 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 ರಾಕೇಶ, ಬೋಡ ದೆಪ್ಪು ರಾಕೇಶ, ಬೇಕಾ ರಾಕೇಶ? ಬೋಡ ದೆಪ್ಪು ರಾಕೇಶ್. ಒಂದು ರೇಟ್ ಒಂದು ಈ colour, milk colour, black ಬರ್ತದೆ. ನಾವು ರೇಟ್ ಕಮ್ಮಿ, ರೇಟ್ ಒಂದು ಕಾಸ್ಟ್ಲಿ ಆಗುತ್ತೆ, ರೇಟ್ ಜಾಸ್ತಿ ಉಂಟು. ಹಾಂ, battery, remote battery, Duracell ತಗೊಂಡು ಬರುತ್ತೆ. ಬಂದು ಹಿಂದೆ ಪೋಡು. ಸೇಮ್ ಬಲ್ಬ್ ಪೂರ ಸೇಮ್. ಅವು ಇರಾಗ ಚಾರ್ಜರ್ ಪೂರ ಸೇದ್ ಕಾಸ್ಟ್ಲಿ ಆಪುಂಡು. ಒಂದು ಬ್ಯಾಟ್ರಿ ಮಲ್ಲ, ಬ್ಯಾಟ್ರಿಗೆ 200 ರೂಪಾಯಿ ಮತ್ತು ಬ್ಯಾಟ್ರಿ ಉಂಟು. ಒರಿಜಿನಲ್ ಕಾಸ್ಟ್ಲಿ ಒಂದು ಪೂರ ಕೊಡೋಚಿ ಕೊಡೋಚಿ. ಹಾಂ, ರಾಕೇಶ್ ತೆತ್ತೇರು ಲೇಸರ್ ಒಂಜೆರಡ್ಡ. ಒಂಜಿ ಒಂಜಿ. ಒಂಜಿ ಎತ್ತಿನ ಏತ್? ಒಂಚೂರು ಡಿಸ್ಕೌಂಟ್ ಮಾಡ್ತಿದ್ದೀರ ಮಾರ್ರೆ. ಡಿಸ್ಕೌಂಟ್ ಆದೇ ಬರ್ತದೆ, ಡಿಸ್ಕೌಂಟ್ ಆದ costly. Okay, bye, ಬರ್ಬಾ. ಹಾಂ. ಬೈ. ಲೈಟ್. ಹ್ಞೂ. ಒಂದು bed lamp, net light off. Bed lamp ಅವು ಇರು ಜೆಪ್ಪುನಾಗ ಇರು ಮಿತ್ತ ಲೈಟ್ ಚೂರು ಡಾರ್ಕ್ ತೋಜುಂಡು, ಐಕ್ ಡಿಮ್ ಲೈಟ್ ಅದು ಜೆಪ್ಪೆರ್ ಶೋಕ್ ಹಾಪುಂಡು. ಚಾತುಗ್ ಪಾಡ್ಜರೆ ಅವು. ಸೇಮ್ ಅಂಚನೆ. ಅವ್ವೆ ಈಗದು. ಕೇಳಿದ್ದೆ, 50 ರೂಪಾಯಿ ಇಪ್ಪ ಅಂದೆ, ಜಾಸ್ತಿ ಇಪ್ಪ ಅಂದ್ ಬಾವ. ದೇವರೇ. ಸ್ಕೂಟಿ ಉಂಟು ಎಂಕ್ಲ ಇತ್ತೆ ಒಂಜಿ ಟಿಕೆಟ್ ದೆತ್ತು ಬರ್ತೀನಿ. ಎಂಚ ಆಗತ್ತೆ ಕೊಡುವ ಟಿಕೆಟ್ ಎಂಚ ದೆಪ್ಪಿನಿ? ರಾಕೇಶ್ ಅದೇ ಇದ್ದಲ್ಲ, ರಾಕೇಶ್ ಮಲ್ಲ ಕಾಸ್ತಾ ಆಯ್ತಾ? ಹಾಗೆ ಸ್ಕೂಟಿ ಇದ್ದಲ್ಲ ರಾಕೇಶ್. ಚಾ ಮಾರ್ರೆ, ಈ ಚಾ ಮಾರ ಸಮಸ್ಯೆ ಅನ್ಬೋದು. ಮೋದಿ ಚಾ ಮಾರ್ದೆ ಪ್ರಧಾನಿ ಮಂತ್ರಿ ಆತೀನಿ ಅಂದು. ಹಾ, ಅವಂದು ಅವಂಚೂರು ಕಮ್ಮಿ ಅನ್ಬೋದು, ಬಾರಿ ಇಲ್ಲ ಒಬ್ಬ ಜನ. ಅಲ್ಲ, ಊರು ಪತ್ರ ಬಾಡ. ಹಾಂ. ಊರು ಪತ್ರ ಬಾಡ ಬರೀ. ಲ ಲ ಲ ಲ ಲ ಲ. ಬೈಕ್ ಮುಂದೆ ದೂರ. ಓಲ್ಪದಿತ್ತರಿ bike. Bike bike ಬೇತೆ ಗ್ರೌಂಡ್ ಮಾಡ್ತೀವಿ ಬಾವ. ಹಾಂ. ಬೈಕ್ ಅಂದ್ರೆ ಬೇತೆ ಗ್ರೌಂಡ್ ಮಾಡ್ತೀವಿ. ಉಂದ. ಅವನ ಒಟ್ಟಿಗೆ ಇರ್ತೀನಪ್ಪ. ಎಂಕ್ಲ ಪೊಲೊಳ್ಳಿ ಜಾತ್ರೆ ಪೋದು ಬರೋದಿಲ್ಲ ಗೈಸ್. ನನ್ನ ಎಂಕ್ಲ ಈ ದಿನದ ಈ ಪೊಲೊಳ್ಳಿ ಜಾತ್ರೆದ ಬ್ಲಾಗ್ ಏನಕ್ಕೆ ಉದ್ದವ. ಈ ಬ್ಲಾಗ್ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡ್ಬಿಡ ಗೈಸ್. ಹಾಂ, ಬೈಕ್ ಇದ್ದಾರೆ ಪೋಯ್. ಏ ಬೈಕು ಬೈಕು ನಮ್ಮ ಆ ಮೂರುಂಡು. Bus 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 നീ പൈക്ക് വൈപ്പ് വലിപ്പിക്കും. ആണവനെ ബൈക്ക് പറന്നുണ്ടെന്ന് ബൈക്ക് ದಾದಾ ಬಲ್ತೊಂದುಲ್ಲೆರ್ ಬಲ್ಲೆಗ್ ದಾದಾ ತುಕ್ಕ ಏನಾಂದ್ ಏನಕ್ಕೆ ಬೈಕ್ ಬಲ್ಲೆ ಬಲಿ. ಓ ಒಂದು ನಿಕ್ಲು ಪಡಿಕೆ ವೈಪೇರ ಬಲ್ಪಿನ ಮಾರೆ. ಶ್ಯಾ, ಕರ್ಮ ಮಾರೆ, ದಾದಾ ವಸ್ತೆ ಮಾರೆ ನಿಕ್ಲು. ಎಂಕ್ಲ ಇಡೀ ಪೊಲಳಿ ಜಾತ್ರೆದ ಶ್ರೀ ರಾಜರಾಜೇಶ್ವರಿ ಅಪ್ಪಿನಾಡೆ ಬರ್ತದೆ ಪೋಂದುಲ್ಲ ಗೈಸ್. ಬಾರಿ ಓ ಜಾತ್ರೆದ ಒಂಜಿ ಗಾಡಿನ ತುಲೆ ಗೈಸ್. ಎಂಚೊಂಡು ಗಾಡಿಲು ಪೂರ ರಶ್ ರಶ್. ಗಾಡಿಲು ಫುಲ್ ಗಾಡಿಲು ದಿಂಜಿದೆ ಗೈಸ್. ಓಲು ಮಾತ ಗಾಡಿಲು ಗೈಸ್, ತುಲೆ ಗೈಸ್, ಭಯಂಕರ ಗಾಡಿಲು ಗೈಸ್. ರಾಕೇಶನ ಕಾರ್ ಉಂಡ ಏರಟ್ಟು. ರಾಕೇಶನ ಕಾರ್ ತಿತ್ತುಂಡಿಗೆ ಬಾರ್ ಮಿತ್ತುಂಡಿಗೆ. Yes. ವಾಹನ ನಿಲುಗಡೆ, ಪರಂಗಿಪೇಟೆ, ಬಿ ಸಿ ರೋಡು, ಕಟೀಲು, ಮಂಗಳೂರು. ನಾವು ಇಲ್ಲಿಗೆ ಹೋಗುದು 8.8.